ಅತ್ಯಂತ ಅದ್ಭುತವಾದಂತಹ ಸಿನಿಮಾವನ್ನ ಕೊಟ್ಟಂತಹ ರಾಜೇಂದ್ರ ಸಿಂಗ್ ಬಾಬು ನಮ್ಮ ಜೊತೆಗಿದ್ದಾರೆ. ಕೃಷಿಗೆ ರೈನೆಡ್ದಾದಿಂಗ್ಲೆ ಕಂಬಳ ಬಾರಿ ಮುಟ್ಟ ಕೆಲವು ಜನ ಮಕರ ಮನ್ಪೇರು ನಳಿನಿ ನನ್ನ ಶರ್ಟ್ ಕೊಡು ನಾನು ಹೋಗುದು ಬಂದು. ಪುತ್ತೂರಿನ ಕಂಬಳದಲ್ಲಿ ಕನ್ನಡ ಚಿತ್ರರಂಗಕ್ಕೆ ಬಂಧನದಂತಹ ಅತ್ಯಂತ ಅದ್ಭುತವಾದಂತಹ ಸಿನಿಮಾವನ್ನ ಕೊಟ್ಟಂತಹ ನಿರ್ದೇಶಕರಾದಂತಹ ರಾಜೇಂದ್ರ ಸಿಂಗ್ ಬಾಬು ನಮ್ಮ ಜೊತೆಗಿದ್ದಾರೆ. ಜೊತೆಗೆ ಅವರು ನಮ್ಮ ತುಳುನಾಡಿನ ಮಣ್ಣಿನ ಜಾನಪದ ಕಲೆ ಕಂಬಳದ ಸಿನಿಮಾವನ್ನ ಕೂಡ ಈಗ ಏನು ನಿರ್ದೇಶನ ಮಾಡಿದ್ದಾರೆ. ಆ ಸಿನಿಮಾ ಕೂಡ ಸದ್ಯದಲ್ಲೇ ತೆರೆಗೆ ಬರ್ತಾ ಇದೆ. ಬನ್ನಿ ಅವ್ರನ್ನ ಮಾತನಾಡಿಸೋಣ. ಸರ್, ಮೊದಲನೇದಾಗಿ ನಿಮಗೆ ಪುತ್ತೂರಿಗೆ ಪ್ರೀತಿಯ ಸ್ವಾಗತ. ಖಂಡಿತ, ಯಾಕೆಂದರೆ ನನ್ನ ಹೆಂಡತಿ ಪುತ್ತೂರಿಂದ, ನಮ್ಮ ತಾಯಿ ಉಡುಪಿಯಿಂದ, ಆದ್ದರಿಂದ ನಮಗೆ ಒಂದು ತುಳುನಾಡೋದು ಭಾಳ ಒಂದು ಸಂಬಂಧ ಇದೆ. ನಾನು ಈ ಕಂಬಳ ಚಿತ್ರ ಬಿರ್ದುದ ಕಂಬಳ ಅಂತ ತುಳುನಲ್ಲಿ, ವೀರ ಕಂಬಳ ಅಂತ ಕನ್ನಡದಲ್ಲಿ ಪಿಕ್ಚರು ರೆಡಿಯಾಗಿದೆ. ಮುಂದಿನ ತಿಂಗಳು ಬಿಡುಗಡೆ ಆಗುತ್ತೆ. ವಿಜಯ್ ಕುಮಾರ್ 𝐂𝐝𝐬𝐢 ಬರೆದಿದ್ದಾರೆ. ಪ್ರಕಾಶ್ ರಾಜು, ಆದಿತ್ಯ, ಇನ್ನೂ ಎಲ್ಲ ಹಲವಾರು ತುಳು ಆರ್ಟಿಸ್ಟ್ಗಳೆಲ್ಲ ಇದ್ದಾರೆ. ಇದು ಒಂದು ಕಂಪ್ಲೀಟಾಗಿ ಕಂಬಳ ಹೇಗೆ ನಡೆಯುತ್ತೆ ಅದರ ಚರಿತ್ರೆ ಏನು, ಇದರಲ್ಲಿ ವೀರೇಂದ್ರ ಹೆಗ್ಗಡೆ ಅವರು ಕೂಡ ಒಂದು ಪಾರ್ಟ್ ಮಾಡಿದ್ದಾರೆ. ಸೊ ಆದ್ದರಿಂದ ಪೂರ ನಾನು ಒಂದು 2 ವರ್ಷ ಇದನ್ನು ಎಲ್ಲ ಕಂಬಳದಲ್ಲೂ ಶೂಟ್ ಮಾಡಿ ಒಂದು ಹೊಸ ಥರ ಕಂಬಳದ ಬಗ್ಗೆ ಒಂದು ತುಳುನಾಡಿನವ್ರಿಗೆ ಗೊತ್ತಿದೆ, ಬಟ್ ಕರ್ನಾಟಕದವ್ರಿಗೆಲ್ಲ ಗೊತ್ತಾಗಬೇಕು. ಬಟ್ ನನ್ನ ಆಸೆ ಇರೋದು ಇದನ್ನು ಇಂಗ್ಲೀಷ್ಗೆ ಡಬ್ ಮಾಡಿ ಪ್ರಪಂಚಕ್ಕೆ ತೋರಿಸ್ಬೇಕು ಅಂತ. ಆಮೇಲೆ ನಮ್ಮ ತುಳುನಾಡಿನ ಮಣ್ಣಿನ ಕಲೆ ಅದು ನಮಗೆ ಅತೀವ ಪ್ರೀತಿಯ ಕಲೆ ಕೂಡ ಹೌದು. ಅದನ್ನು ಒಂದು ನಿರ್ದೇಶನ ಮಾಡಬೇಕು. ಬಿರ್ದಿದ ಕಂಬಳ ಅನ್ನುವಂತಹ ಚಿತ್ರವನ್ನು ನೀವು ನಿರ್ದೇಶನ ಮಾಡಬೇಕು ಅಂತಂದರೆ ಕಂಬಳದ ಬಗ್ಗೆ ನೀವು ಇಂಚಿಂಚು ಕೂಡ ಅರ್ಥ ಇರಬೇಕು ಸರ್. ಅದಕ್ಕಿಂತ ಮೊದಲು ನಿಮಗೆ ಕಂಬಳದ ಬಗ್ಗೆ ಗೊತ್ತಿತ್ತು, ಆದರೆ ಪೂರ್ಣ ಇದ್ದಿದ್ದು ನಮಗೆ ಗುಣಪಾಲ್ ಕೊಡಂಬ ಅವರು ನಮ್ಮ ಜೊತೆಲಿದ್ದು ಹಲವಾರು ಪುಸ್ತಕಗಳು ಕೊಟ್ಟು ಹಲವಾರು ಜನಗಳ ಓನರ್ಗಳನ್ನ, ರೈಡರ್ಸ್ನೆಲ್ಲ ಮೀಟ್ ಮಾಡಿ ನಾವು ಪಿಕ್ಚರ್ ಮಾಡಿದ್ವಿ. ಆಮೇಲೆ ಶ್ರೀನಿವಾಸ್ ಗೌಡನ್ನೇ ಹೀರೋ ಹಾಕಿದ್ದೀನಿ, ಒಂದು ಹೀರೋ. ಯಾಕೆ ಅಂದರೆ ಶ್ರೀನಿವಾಸ್ ಗೌಡ ಹುಸೇನ್ ಬೋಲ್ಟ್ ಅಂತಾರಲ್ಲ, ಸೊ ಇನ್ನು ಯಾರು ಆ ಕ್ಯಾರೆಕ್ಟರ್ಗೆ ಸಿಕ್ಕಲಿಲ್ಲ. ಕೊನೆಗೆ ಅವನಿಗೆ ತಯಾರು ಮಾಡಿ ಅವನ್ನೇ ಹೀರೋ ಮಾಡಿದ್ದೀವಿ. ಕಂಬಳ ಅವರ ಜೀವ ಕೂಡ ಹೌದು. ಈ ಚಿತ್ರಕ್ಕೆ ಅವರು ಖಂಡಿತ ಜೀವ ತುಂಬಿದ್ದಾರೆ, ತುಂಬ ಚೆನ್ನಾಗಿ ಮಾಡಿದ್ದಾರೆ. ನಾವು ಕೂಡ ಬಹು ನಿರೀಕ್ಷೆಯಿಂದ ಕಾಯ್ತಾ ಇರ್ತೀವಿ. ನಮ್ಮ ಮಣ್ಣಿನ ಚಿತ್ರ, ಅದರ ಜೊತೆಗೆ ನಮ್ಮ ಮಣ್ಣಿನ ಕಲೆಯನ್ನು ಇಡೀ ಲೋಕಕ್ಕೆ ಪಸರಿಸುವಂತಹ ಚಿತ್ರ ಅತ್ಯದ್ಭುತವಾಗಿ ಮೂಡಿ ಬರಲಿ ಸರ್, ಯಶಸ್ಸಾಗಲಿ ಅಂತ. ಪುತ್ತೂರಿಗೆ ಬಂದಿದ್ದೀರಿ, ಪುತ್ತೂರಿನ ಬಗ್ಗೆ ಏನು ಹೇಳಿ? ಪುತ್ತೂರು ಮಹಾಲಿಂಗೇಶ್ವರ ಇಲ್ಲಿ, ಆಮೇಲಿಂದ ಪುತ್ತೂರಿನ ಜನ ಅದ್ಭುತವಾದ ಜನ. ಏಕೆಂದರೆ ಈಗಲ್ಲ, ನಾನು ಭಾಳ ಹಿಂದೆನೇ ಮುತ್ತಪ್ರಾಯರ ಕಾಲದಲ್ಲೇ ಒಂದು ಸರಿ ಬಂದಿದ್ದೆ ಇಲ್ಲಿಗೆ, ತುಂಬ ಹಿಂದೆ. ನಮ್ಮ ಬಂಧನ ಇಲ್ಲಿ ರಿಲೀಸ್ ಆಗಿ 100 days ಹೋಗಿದ್ದಾಗ. ಸೊ ಆದ್ದರಿಂದ ಪುತ್ತೂರು ನನ್ನ ವೈಫ್ ಊರಿದು, ಅವರು ಇಲ್ಲೇ ಬೆಳೆದಿದ್ದು ಎಲ್ಲ. ಸೊ ಹೀಗಾಗಿ ಪುತ್ತೂರು, ದಕ್ಷಿಣ ಕನ್ನಡ ನಮಗೆ ಒಂದು ರಕ್ತ ಸಂಬಂಧ. ಪುತ್ತೂರಿನ ಬಗೆಗೆ ಕೂಡ ನಿಮಗೆ ಅಂತ ಒಂದು ರಕ್ತ ಸಂಬಂಧ ಇದೆ ಅಂತ ಹೇಳ್ತಾ ಇದ್ದೀರಾ? ಯಾಕಂದ್ರೆ ನಿಮ್ಮ ಅತ್ತೆಯ ಊರು ಇದು, ಅಳಿಯ ನೀವು ಪುತ್ತೂರಿನ? ಅದೇ, ಪುತ್ತೂರಿನ ಅಳಿಯ. ಓಕೆ ಸರ್, ಒಳ್ಳೆಯದಾಗಲಿ. ಓಕೆ, ಚಿತ್ರದ ನಿರೀಕ್ಷೆಯಲ್ಲಿ ನಾವಿದ್ದೇವೆ. ಆಲ್ ದ ವೆರಿ ಬೆಸ್ಟ್. ಭಾಳ ಮುಖ್ಯವಾಗಿ ನಾವು ಇಷ್ಟು ದೊಡ್ಡ ಚಿತ್ರ ಮಾಡಿದ್ದೀವಿ. ಅಂತಾರಾಷ್ಟ್ರೀಯ ಚಲನಚಿತ್ರೋತ್ಸವದಲ್ಲಿ ಬೆಂಗಳೂರಲ್ಲಿ ಈ ಚಿತ್ರನ ರಿಜೆಕ್ಟ್ ಮಾಡಿದ್ದಾರೆ. ನಾವು ತುಂಬ ಗಲಾಟೆ ಮಾಡಿದ್ದೀವಿ. ಇದೊಂದು ತುಳುನಾಡಿನ ಮಣ್ಣಿನ ಕತೆ. ಅಂದರೆ ಅಲ್ಲಿ ಕೆಲವು ಜಾತಿ ವ್ಯವಸ್ಥೆ ಅವರು, ನಾನೀಗ ಇವರಿಗೆ ಅಶೋಕ್ ರಾಯ್ ಅವ್ರಿಗೂ ಹೇಳಿದ್ದೀನಿ, ಮುಖ್ಯಮಂತ್ರಿಯವ್ರಿಗೂ ಕೊಟ್ಟಿದ್ದೀನಿ. ನಾವು ಹೋರಾಡದೆ ಬಿಡೋದಿಲ್ಲ. ಇದು ತುಂಬ ದೊಡ್ಡ ಹೋರಾಟ ಮಾಡ್ತೀವಿ. ನಮ್ಮ ಭಾಷೆಗೂ ನಾವು ಹೋರಾಟ ಮಾಡ್ತಾ ಇದ್ದೀವಿ. ಇಲ್ಲಿಗ ನಮ್ಮ ಕಲೆಗೂ ಹೋರಾಟ ಮಾಡುವಂಥ ಪರಿಸ್ಥಿತಿ ಬಂದಿದೆ. ಅಲ್ಲಿ ಕೂತಿರೋರಿಗೆ ದಕ್ಷಿಣ ಕನ್ನಡ ಏನು, ಅದ್ರ ಸಂಸ್ಕೃತಿ ಏನು, ಅದ್ರ ಕಂಬಳ ಏನೂ ಗೊತ್ತಿಲ್ಲ. ಆದ್ದರಿಂದ ನಾನು ಅಶೋಕ್ ರಾಯ್ ಅವ್ರಿಗೆ, ವಿನಯ್ ಕುಮಾರ್ ಸರ್ಕೆ ಅವ್ರಿಗೆ, ಶಕುಂತಲಾ ಶೆಟ್ಟಿ ಅವ್ರಿಗೆ, ವಿನಯ್ ಕುಮಾರ್ ಸರ್ಕೆ ಅವ್ರಿಗೆಲ್ಲ ಹೇಳಿದ್ದೀವಿ. ಖಂಡಿತ ನಾವು ಇದನ್ನು ದೊಡ್ಡದಾಗಿ ಗಲಾಟೆ ಮಾಡ್ತೀವಿ. ಏನಾಗುತ್ತೆ ಸರ್ ರಿಸಲ್ಟ್? ಅಲ್ಲ, ನಾವು ಅವರಿಗೆ ಮನದಟ್ಟು ಮಾಡ್ತೀವಿ. ಕಂಬಳ ಎಷ್ಟು ಇಂಪಾರ್ಟೆಂಟು, ಹೇಗೆ ಬಿಟ್ರಿ ಅಂತ. ಆ ಚಿತ್ರದ ನಿರೀಕ್ಷೆಯಲ್ಲಿ ನಾವಿದ್ದೇವೆ. ಅದು 100% ಬಿಡುಗಡೆ ಆಗಲೇಬೇಕು ಸರ್. ಅದು ನಮ್ಮ ಕಂಬಳದ ಬಗ್ಗೆ ಎಲ್ಲರಿಗೂ ತಿಳಿಬೇಕು ಅನ್ನೋ ಆಸೆ ನಮ್ಮದು ಕೂಡ. ಅಲ್ಲಿಂದ ಬೆಂಗಳೂರಿಂದನೇ ಜೈನ್ ಅಂತ ಇದ್ದಾರೆ, ಅವ್ರು ನನಗೆ ಹೇಳಿದರು. ಸುದ್ದಿ ಗೊತ್ತಿತ್ತು. ನಾನು ಆಲ್ರೆಡಿ 2 ವರ್ಷದಿಂದ ಶೂಟಿಂಗಿಗೆ ಇಲ್ಲೇ ಓಡಾಡ್ತಾ ಇದ್ದಾಗ ಸುದ್ದಿ ನ್ಯೂಸ್ ಚಾನಲ್ಲು ದಕ್ಷಿಣ ಕನ್ನಡದಲ್ಲಿ ಭಾಳ ಮುಖ್ಯವಾದ ಜನಗಳಿಗೆ ರೀಚ್ ಆಗಿ ಹೃದಯಕ್ಕೆ ಹೋಗುವಂಥ ಇದು ಅಂತ ಗೊತ್ತು.
ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಸರ್. ನಮ್ಮ ಪುತ್ತೂರದ ಐತಿಹಾಸಿಕ ಕಂಬಳಡು ನಮ್ಮ ರಂಗಭೂಮಿ ಅಂಚನೆ ತುಳು ಸಿನಿಮಾ ನಟೇರ ಐನಂಚಿತ್ತಿನ ಚಂದ್ರಹಾಸ್ ಮಾಣಿಯುಲ್ಲೇರು ಬೆಲೆಯರನ್ ಪಾತೆರ್ಪಗ ಆಣ ಎಂಚೊಲ್ಲೇರು ಫೈನ್ ಬಾರಿ ಸೌಖ್ಯಲ್ಲ ಓರು ಮಸ್ತ್ ತುವೇರತಿ ಕೊಂದಿಜರ್ ಓಲುಲ್ಲರಿತ್ತೆ ನಮ್ಮ ಒಂತೆ ರಂಗಭೂಮಿ ಬೊಕ್ಕ ಸಿನಿಮಾ ಒಂತೆಂತೆ ತೋಜೊಂದಿಲ್ಲ ಒಂಚೂರು ಬಿಸ್ನೆಸ್ ಮಿತ್ತು ಹೋಗಂದಿಲ್ಲ ಪ್ರಯಾಣ ತಂಚ ಅಂದ್ ದಯಪಂಡ ಕಲಾವಿದರಿಂದ ಪನ್ನಗ ಬೇಗ ನಮಕ್ ನೆನಪ ಒಂದಿತ್ತಿನ ಅಂಚಿತ್ತಿನ ಮೋನೆ ಆಡ ಇತ್ತೆ ಕಲಾರಂಗದ ಪಿರ ಉಲ್ಲರ ಎಂಚ ಇಜ್ಜಿ ಕುಡ ಬರೋದಿಲ್ಲ ಯಾನು ಹೆಂಗ್ ಸಪೋರ್ಟ್ ಮಾಡ್ತಂದಿಲ್ಲ ಧನ್ಯಕ್ಲು ಪುರ ಬಿಸ್ನೆಸ್ ಬುಡ್ದು ಅಂತೆ ಕುಡ ಬರೋದಿಲ್ಲ ಐನು ಏಪಲ್ಲ ಬುಡ್ದು ಪೋಯರ ಸಾಧ್ಯನೇ ಇಜ್ಜಿ ಕಲೆ ನಮನ್ ಬುಡ್ದು ಪೋಯರ ಸಾಧ್ಯನೇ ಒಯ್ತೊಂದೆ ಪುಣ್ಣ ಖಂಡಿತ ದಾದ ಮಲ್ತೊಂದಿಲ್ಲ ನೆಕ್ಸ್ಟ್ ಪ್ರಾಜೆಕ್ಟ್ ಇತ್ತೆ ಕುಕ್ಕುವಲ್ಲಿ ಒಂಜಿ ಬನ್ನ ಫಿಲ್ಮ್ ಮಲ್ತೊಂದಿಲ್ಲ ಇದು ಬೊಕ್ಕ ಒಂಜಿ 2-3 ಫಿಲ್ಮ್ ರಿಲೀಸ್ ಆರ ಬಾಕಿ ಉಂಡು ಬೊಕ್ಕ ಮುರ ನಿಂಚಿಪ ಆನಮಗಿ ನಾಟಕಡು ಸುಂದರನೊಟ್ಟಿಗೆ ಬೊಂಬಾಯಿಗೆ ಹೋದ ಒಂಜಿ ಎನ್ಮ ಶೋ ಮಲ್ತದ ಬಾರಿ ಶೋಕ್ ಅದು ಎಡ್ಡ ಪುಗಾರ್ತೆ ಮಲ್ತಿನಂಚಿನ ಆನಮಗಿ ನಾಟಕ ಬಾರಿ ಶೋಕ್ ಆತದೆ ಮಾತೆರ್ಲವರ ತೂಲೆ ನಿಖಲ ಓಡ್ ಒಂಜಿ ನಾಟಕ ಗೊಬ್ಬಲಿ ನಮ್ಮ ಪುತ್ತೂರ್ದ ಕಂಬಳಾಡಿ ಇರ್ತು ಎರತಿಕ್ಕಿಯರು ಮಸ್ತ್ ಟೈಮ್ ಹಿಡ್ದು ಬಕ್ಕ ಖಂಡಿತ ಪ್ರತಿ ವರ್ಷ ಎಲ್ಲ ಬರ್ಪೇನೆ ಪ್ರತಿ ವರ್ಷದ ಪುತ್ತೂರ್ದ ಕಂಬಳ ಮಿಸ್ಮನ್ ಪೂಜಾರಿ ಓಕೆ ಈ ವರ್ಷದ ಕ್ರೇಜ್ ತುಂಡ ದುಂಬುದ ಸರ್ತಿಗೆ ಕಂಪೇರ್ ಮಾಡ್ಕೊಂಡು ಒಂದು ವಿಶೇಷವಾಯಿನ ಕ್ರೇಜ್ ಇತ್ತಂಡು ಐಟ್ಲ ರಕ್ಷಿತಾ ಶೆಟ್ಟಿ ಬನ್ನಗ ಜನ ಪೊಂಜನಕ್ಲ ರಾಶಿ ಅದು ನಮ್ಮ ಮುಲ್ಪ ಖಂಡಿತ ನಮ್ಮ ತುಳುನಾಡದ ಪೊನ್ನು ಬೊಂಬೈ ಹಿಡಿತಂಡ ಎಂಗ್ಳು ಒಟ್ಟಿಗೆ ಆಕ್ಟ್ ಮಾಡ್ತೀನಿ ಎಂಗ್ಲ ಬಾಲೆ ಅಲ್ ಇನ್ನೋಸೆಂಟ್ ಬಾರಿ ಅಂಚದ ಪುನಃ ಗಾಲಂಜಿ ತುಳುನಾಡದಕ್ಲೆ ಅಲ್ಲಿ ಮಸ್ತ್ ಮೋಕೆ ಮಲ್ತಿರು ತುಳುನಾಡ ಕರ್ನಾಟಕನೇ ಅಲ್ಲಿ ಮೋಕೆ ಮಲ್ತಿದ್ರು ದಯಪಂಡಲ್ಲ ಅಲ್ಲಿ ಸೆಕೆಂಡ್ ರನ್ನರ್ ಅಪ್ ಅದು ಬರೋದಂಡ ಆ ನಮ್ಮ ಕರ್ನಾಟಕದ ಬೊಕ್ಕ ತುಳುನಾಡ್ದ ಮಾತ ಒಂಜಿ ಅಲೆಗ್ ಒಂಜಿ ಸಪೋರ್ಟ್ ಇತ್ತಿರ್ದ ಅಲ್ಲಿ ಮಸ್ತ್ ಮೋಕೆ ಮಲ್ತಿರ್ದ ಅಲ್ಲಿ ಬರ್ರೆ ಕರ್ನಾಡ್ ನಮ್ಮ ಒಂಜಿ ಮಣ್ಣು ಸಂಸ್ಕೃತಿ ಕಲೆತ ಮಿತ್ತಲ ಬಾರಿ ಯಾರಿಗೆ ಪ್ರೀತಿ ಉಂಡು ಖಂಡಿತ ಐನಲ್ಲಿ ಪಂಡ್ರೆ ಗೊತ್ತಿಜ್ಜಿ ಅದು ಮಸ್ತ್ ಮೋಕೆ ಮಂತಲ್ಲ ಅಲ್ಲಿ ಮಾತಿರಲ್ಲ ಅಲ್ಲ ಮೋಕೆ ಗೊತ್ತಾಗ್ಬಿಡು ಏರು ಎಂಚೋ ಒಯ್ನು ಮೋಕೆ ಮಂತಂದಲ್ಲ ಬಂಡದು ಅಲ್ಲಿ ಮಲ್ಪುನೊಂಜಿ ರೀತಿ ಗೊತ್ತಾವಂತದ್ದು ಅಣ್ಣ ಇತ್ತೆ ಈರ್ನಾಲ ಕಂಬಳದಲ್ಲ ಬಗೆತ ಒಂಜಿ ನಂಟೆಡು ಪಾತೆರ ಕೃಷಿಕರ ಐನ್ ಹಿಡ್ದ ಎಂಕ್ಲೆ ಕಂಬಳ ಬಾರಿ ಮುಟ್ಟ ಅವತ್ತಂದು ಎಂಕಲ ಊರ್ದ ನಾಲ್ ಜನರು ಅನ್ನೆ ನಾಗಣ್ಣನ ರಡ್ಡು ಜೋಡಿ ಇರುಕುಲು ಬೈತದೆ ಅಂಚನೆ ಅನಂತಾಡಿದ ಒಂಜಿ ಆಚಾರ ನಾಲ್ಕು ಬೈತದೆ ಒಕ್ಕೊಂಜಿ ವೈಭವ್ ವೈಶಾಖ ಮಂಡದ ಪಂಡಿವಾಲ ಪೂರ ನಮ್ಮ ಕೈತಲ್ದಕ್ಕೆ ನನಗೆ ಅವನಿಗೆ ಭಾರಿ ಖುಷಿ ಪಡ್ಡ ಐದು ಮಲ್ಲ ಖುಷಿ ದಾಲೆಂಚಿ ನಾಗಣ್ಣನ ರಡ್ಡು ಮೂಜಿ ಮೆಡ್ಲಾಕಿ ನಂಚಿನ ಇರುಕುಲು ಅಂಚನೆ ಮಂಡಿವಾಲೆರ್ನ ವೈಶಾಖ ವೈಭವ್ ಅಕ್ಕಲಂಜಿ ಮೆಡ್ಲ್ ಹಾಕಿ ನಂಚಿನ ಅನಂತಾಡಿದ ನನ್ನೊಂದು ಆಚಾರ ನಕ್ಲೊಂಜಿ ಉಂಡು ಅದು ಮೆಡ್ಲ್ ಹಾಕಿದ ಚಾನ್ಸಸ್ ನಮ್ಮ ಮಣ್ಣದ ಜನಪದ ಕಲೆ ಒಂಜಿ ಕಡೆ ಆಂಡ ನಮ್ಮ ಆಯ್ತ ಪ್ರೀತಿ ನಮಕ್ ನೆತ್ತೆರಡೆ ಉಂಡು ಖಂಡಿತವಾದ್ಲ ಕಂಬಳ ಪಂಡ ಒಂಜಿ ಮಾತ ವರ್ಗಗುಲ ಒಂಜಿ ಸೀಮಿತವೈನ ಅಂಚಿನ ಒಂಜಿ ಕ್ರೀಡೆ ಮಾತೆರ್ಲ ಇಷ್ಟ ಖಂಡಿತವಾದ್ಲ ಈ ಕ್ರೀಡೆ ಒಂದು ಅಲಿಯರ್ ಹೆಚ್ಚಿಂದು ಇಂಚೆ ಈ ಕ್ರೇಜ್ ತುನಗ ನನ್ನಲ ಜಾಸ್ತಿ ಆಪುಂಡು ಖಂಡಿತ ಒಂದು ಇತ್ತೆ ಒಂಜೊಂಜಿ ಊರುಡಾಂಡ ಇಂದು ನನ್ನ ಒಂಜೊಂಜಿ ಗ್ರಾಮೋಡ್ಲ ಆಯರ ಚಾನ್ಸಸ್ ಉಂಡು ಆತ್ ಒಂಜಿ ಮಸ್ತ್ ಮೋಕೆ ಮಲ್ಪಿನಂಚಿರ ಒಂಜಿ ಆವಡ್ ಇರ್ನ ಬಾಯಿದ ಪಾತ್ರದ ಲೆಕ್ಕನೆ ಆವಡ್ ಗ್ರಾಮಡ್ಲ ನಮ್ಮ ಕಂಬಳ ಇಡೀ ಊರುಗು ಲಕ್ಕ ತೋಜಾಡು ನಡಪಾಡು ಪಂದ್ ಎಂಕುಲ್ಲ ಸುದ್ದಿದ ಕಡೆರ್ದ ಆಶಯ ಮಲ್ಪ ಅಣ್ಣ ಇರ್ನ ದುಂಬುದ ಪ್ರಾಜೆಕ್ಟ್ ಲೆಗ್ ಎಂಕಲ್ನ ಸುದ್ದಿದ ಕಡೆರ್ದ ಆಲ್ ದ ಬೆಸ್ಟ್ ಅಂತ ಪನೊಂದುಲ್ಲ ಮಲ್ಲ ಸಿನಿಮಾಡಿರೇನು ತೂಪು ಲೆಕ್ಕ ಆವಡ್ ಖಂಡಿತವಾದ ಸುದ್ದಿ ಎಂಕ್ ಬಾರಿ ಮುಟ್ಟ ಒಂಜಿ ಮಾಧ್ಯಮ ದಯಪಂಡ ಎಂಕ್ಲೇನು ಇದು ಮುಟ್ಟ ಯಾರ ಚಂದ್ರಾಸ್ಮಾನಿ ದಾದ ಪಂಡದ ಏರು ಪಂಡದ ತೋಜೈನಂಚಿನ ಒಂಜಿ ಚಾನಲ್ ಇತ್ತಂದಂಡ ಅವು ಪುತ್ತೂರದ ಸುದ್ದಿ ದಾಯ ಪಂಡದಂಡ ಯಾನ್ ಫಸ್ಟ್ ಆದ ಸುರೂಕ್ ಬೈದಿನೇನೆ ಮುಲ್ಪ ಒಂಜಿ ಸೀರಿಯಲ್ ಸುಂದರನ ಸೀರಿಯಲ್ ಮುಖಾಂತರ ಯಾನ್ ಸುದ್ದಿ ಮಾಧ್ಯಮದ ಮುಖಾಂತರನೇ ಬೈದಿನೇ ಸುದ್ದಿ ಮಾಧ್ಯಮದ ಮಾತಿರೆಗಳ ಯಾನ್ ಸೊಲ್ಮೆ ಸಂದಾವೆ ಪುತ್ತೂರ್ದ ಕಂಬಳಡು ನಮಕ್ ಸೂಫ್ರಮ್ ಸೋದ ನಳಿನಕ್ಕ ತಿಕ್ಕಿರು ಬಲೇರನ್ ಪಾತೆರ್ಪಗ ಆಗ ನಮಸ್ತೆ ಎಂಚಲ್ಲರು ನಮಸ್ತೆ ಹುಷಾರಲ್ಲೇ ಓಕೆ ಬಾವನ್ ಬುರ್ದು ಬೈದಾರೆ ಅಂದು ಆರು ಶೂಟಿಂಗ್ ಡಿಪ್ಪಡು ನಳಿನಕ್ಕಂತೂ ನಗ ಜನ ದಾದಕೇನ್ವೇರು ಜಾಸ್ತಿ ಅವೇ ಮಾತೆರ್ಲೈತೆ ಕೇಂಡರು ಬಾವೆ ಒಲ್ಲೇರು ಅಂದು ಕೇಂಡರು ಇರ್ಪೊಂಡ ಒಟ್ಟು ಬಾವೆಲ್ಲ ಬರೋಡು ಅಂದು ಬರಡೊಂದು ಓಕೆ ಪುತ್ತೂರ್ದ ಒಂಜಿ ಎಲ್ಲಿಯ ಊರುಡಿತ್ತಾರೆ ಬೇತೆ ಬೇತೆ ಕ್ಷೇತ್ರದ ಅಭಿನಯ ಮಲ್ತುಂಡಲ್ಲ ಸೂಫ್ರಮ್ ಸೋ ಇರೆಗ್ ಮಲ್ಲ ಪುದರ್ನ ಕೊರುಂಡು ಒಂದು ಒಂಜಿ ಎಲ್ಲಿಯ ರೋಲೈಟ್ ಮಲ್ತುಂಡಲ್ಲ ಒಂಜಿ ಮಲ್ಲ ಒಂಜಿ ಪುದರ್ ಬತ್ತಂಡು ಪಂಡ ಇತ್ತೆ ಏನು ಓಲೆ ಪೋಂಡಲ್ಲ ಏನೊಂಜಿ ಭಾವನ ಬುಡುದಿ ಪಂದು ಏನನ್ನು ಮಾತಿರ್ಲ ಗುರ್ತಿಸ ಒಂದುಲೇರು ಪಂಡ ಯಾನು ಓಲೆ ಪೋಂಡಲ್ಲ ಕೆಲವು ಜನಕ್ಕೆ ಮಕ್ಕರ ಮನ್ಪೇರು ನಳಿನಿ ನನ್ನ ಶರ್ಟ್ ಕೊಡು ನಾನು ಹೋಗೋದು ಬಂದು ಹೆಂಗ ಪಂಡ ಮಸ್ತ್ ಖುಷಿಯ ಒಂದುಂಟು ಅಂಚ ಪನ್ನಾಗ ಹೆಂಗೊಂಜಿ ರೋಲ್ ಕೊರ್ನ JP ಸರ್ಗೆ ಏನು ಮಸ್ತ್ ಥ್ಯಾಂಕ್ಸ್ ಬನ್ನೊಂದುಲ್ಲೆ
ಎಂಕ ಆರೊಂಜಿ ಅಂಚಿನ ರೋಲ್ ಬಾವನ ಬಿಡಿದು ರೋಲ್ ಕೊರ್ನೆಗೆ ಯಾನು ಬಾವೆಲ್ಲ ಫೇಮಸ್ ಆತೇರು ಅಂಚನೆ ಆರ್ನೊಟ್ಟಿಗೆಲ್ಲ ಯಾನ್ಲ ಫೇಮಸ್ ಆತೆ ಇರ್ಲ ಫೇಮಸ್ ಆತಾರ ಅಂತ ಜನಕಲ್ ಓಲ್ ಪೋಂಡಲ ಇರೇನು ಗುರುತಿಸವೇರ ಆ ಜನಕ್ಲು ಯಾನು ಓಲು ಪೋಂಡಲ ಏನನ್ನು ಜನಕ್ಲು ಗುರ್ತಿಸೋದಿಲ್ಲೇರು ಓಕೆ ಐತೆ ಕಂಬಳಡ್ ಮಿನಿ ಅಂಚಿನದಲ್ಲ ಫೀಲ್ ಆಂಡ ಇರೆಗೆ ಜನಕಲ್ದಲ್ಲ ಡೈಲಾಗ್ ಪಂಡೇರ ಕೇಂಡರು ಬಾವೆ ಓಲ್ಲೆருந்து ಕೇಂಡರು ಕೆಲವರು ಅಂಚಿಂಚಿ ಪೋನಗ ಪುರಾನ್ ಮೂಲ ಸ್ಟೇಜ್ ಇಡುಕುಲ್ಲ ನಳಿನಿ ಇಂದು ಲೆತ್ತೊಂದು ಪೋಯರು ಎಂಕ್ ಖುಷಿ ಅಂಡು ಕೆಲವೇರು ಪಂಡರು ನಳಿನಿ ನನ್ನ ಶರ್ಟ್ ಕೊಡು ನಾನು ಹೋಗುದು ಪಣೊಂದು ಬೇರು ಕಂಬಳಾರ್ದು ಪೋವೇರ ಶರ್ಟ್ ಮತ್ತೊಂದು ಶರ್ಟ್ ಕೊರೊರ್ಚಾವೆ ಶರ್ಟ್ ಕೊರ್ಪುಜ ವಾರಿಗೆ ಮಾತ್ರ ಕೊರ್ಪುನು ದೇವಣ್ಣಂಗ್ಲೆ ಕಂಬಳ ತೂಡತೆ ಅಂದಂದು ಓಕೆ ಕಂಬಳಗ ಬೈದಾರೆ ಪುತ್ತೂರ್ದ ಕಂಬಳ ಏತ್ ಖುಷಿ ಅವನುಂಡು ಖುಷಿ ಪಂಡ ಮಸ್ತ್ ಖುಷಿ ಆವೊಂದುಂಡು ಪಂಡ ಏಪಲೆನು ಕಂಬ್ಳಗೆ ಬರ್ಪೆ ವರ್ಷ ಬರ್ಪೆ ಅಂಡ ಬತ್ತು ಚೂರು ಪಡ್ತುಂತು ಪೋಪೆ ಅಂಡ ಇನಿ ದಾದನ ಮಸ್ತ್ ಖುಷಿ ಆವೊಂದುಂಡು ಮತ್ತು ಸ್ಟೇಜ್ ಇಡು ಕುಲ್ಲಿಬೇಕಂಗೆ ಅಕ್ಕಿರ್ನೆ ಮನಸ್ಸು ಬರೋಂದಿಜ್ಜಿ ನಾನು ಡಿಸೈಡ್ ಮಲ್ತೆ ಕಾಂಡನೆ ಲಕ್ಕದ ಪೋಪಣ್ಣ ಡಿಸೈಡ್ ಮಲ್ತೆ ಓಕೆ ಇತ್ತೆ ನಳಿನಕ್ಕ ಅದು ಬತ್ತದ ಸ್ಟೇಜ್ ಇಡು ಕುಲ್ದಾರಿ ಏಪಲ ಒಂಚಿ ಮಾಮೂಲಿ ಆಡಿಯನ್ಸ್ ಅದು ಬತ್ತ ಕಂಬಳ ತೋದು ಪೋವಂದಿತ್ತಾರೆ ಅದೇ ಅಂಚನೆ ಏತು ಡಿಫ್ರೆನ್ಸ್ ಫೀಲ್ ಆಗ್ಕೊಂಡು ಪಂಡ ಇನ್ನಿ ಒಂಥರ ದಾದನ ಮಸ್ತ್ ಖುಷಿ ಆವೊಂದುಂಡು ಎಂಕಂತೆ ವೇದಿಕೆ ಕುಲ್ಲುನ ಒಂಥರ ಖುಷಿ ಬೇತೇನೆ ವೇದಿಕೆ ಕುಲ್ಲ ಒಂಜಿ ಖುಷಿ ಬೇತೇನೆ ಆವೊಂದುಂಡು ಅಂದು ಕಂಬಳ ಏತ್ ಇಷ್ಟ ಇರೆ ಕಂಬಳ ಮಸ್ತ್ ಇಷ್ಟ ಅಂಡ ನಮ್ಮ ಬಿಗ್ ಬಾಸ್ ರಕ್ಷಿತಾಲ ಪಾತಿರ್ದಿತ್ತೇರು ನಮ್ಮ ಕಂಬಳದ ಬಗ್ಗೆ ಅಂದಂದು ಎಂಕ್ಲೆ ಅರೆನ್ ತುಯರ ಬಡದು ಸುಮಾರು ಮಂತ ಆನೆಂಕ್ಲೆ ತುಯರ್ ದಿಕ್ಕಿಜರಾರು ರಶೀಡ್ ತುಯರ ಆಯ್ತು ಜನ ಅಂಚ ಕ್ರೇಜ್ ಇತ್ತೇರು ಪುರ ಮೊಟ್ಟೊಂದು ಪುರ ಪೋಂದಿತ್ತೇರು ಆಡ ತುಯರ ಆಯ್ಜಿ ಮಲ್ಲೇಜಿ ನೆಕ್ಸ್ಟ್ ಆರ್ ತಿಕ್ವೇರ್ ಎಂಕ್ಲೆ ಮೂವಿದ ಟೈಮ್ ಇಡು ಪುರ ತಿಕ್ವೇರ್ ಕುಡ್ಲಾಡ್ ತಿಕ್ವೇರು ಅಂತ ಆರ್ ಮೂವಿ ಉಪ್ಪೇರಂದಿರೆ ಕನ್ಫರ್ಮ್ ಬರ್ವೇರು ನನ್ನ ಬರಂದ ಕುಲ್ಲ ಯಾರು ಓಕೆ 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 ಈರ್ನ ದುಂಬುದ ಪ್ರಾಜೆಕ್ಟ್ ದಾದ ಒಂದುಂಡು ಅವೇ ನೆಕ್ಸ್ಟ್ ಮಂತ್ ರೆಡ್ ಶೂಟಿಂಗ್ ದ ಕಾಲ್ ಬೈದಂಡು ಕನ್ನಡ ಮೂವಿ ಓಕೆ ಓಕೆ ಇರ್ ಸೋ ಫ್ರಮ್ ಸೋ ಇರೆಗ್ ಇತ್ತು ಮಲ್ಲ ಪುಗಾರ್ತೇನು ಕೊರ್ಪುಂಡು ಬಂದು ಎಂದಿತ್ತಾರೆ ಇಜ್ಜಿ ಶೂಟಿಂಗ್ ಆಪುಂಡ ಟೈಮ್ ಉಡ್ಲ ಇಂಚಪುರ ಆಪುಂಡು ಇದು ಫೇಮಸ್ ಆಪುಂಡು ಬಂದು ಎನ್ನಿದ್ದಿಜ್ಜಂಡು ಯಾನು ಫೇಮಸ್ ಆರ ಕಾರಣ ಭಾವನ ಬುಡದಿನ ರೋಲ್ ಕೊರ್ನೆದವ್ರೆ ಏನೊಂಜಿ ಫೇಮಸ್ ಆಯ್ನೆ ಅಂಚ ಅವೇ ಒಂಜಿ ಖುಷಿ ಎಂಗೆ ಮಸ್ತ್ ಖುಷಿ ಪಂಡ ಈತು ಫೇಮಸ್ ಆರ ಕಾರಣನೇ ಎಂಕ್ಲೆ ಜೆಪಿ ಸರ್ ಯಾನಾರೆಗೆ ಏತು ಥ್ಯಾಂಕ್ಸ್ ಪಂಡಲ ಯಾವಂದು ಏನಾರೆಗೆ ಏಪಲ ಚಿರರಣಿ ಆದಿಪ್ಪೆ ಅವಡು ಮಲಿಂಗೇಶ್ವರ ಇರೆಲ್ಲ ಎಡ್ಡೆ ಮಲ್ಪಡು ಇರ್ನ ದುಂಬುದ ಪ್ರಾಜೆಕ್ಟ್ ಆಲ್ ದ ಬೆಸ್ಟ್ ಅಂತ ಪನೊಂದುಲ್ಲ ಎಡ್ಡೆ ಅವಾರ್ಡ್ ಥ್ಯಾಂಕ್ ಯು ಓಕೆ ಒಂದು ಈತ್ ಪೊರ್ತು ಪಾತೇರಿಯರು ನಮಕ್ ನಳಿನಿ ಅಕ್ಕ ಆರೇನು ಕಂಬಳಡ್ಲ ನಳಿನಿ ನನ್ನ ಶರ್ಟ್ ಕೊಡು ನಾನು ಹೋಗುದು ಅಂತ ಪನೊಂದಿತ್ತರಿಗೆ ಜನಕಲ ಆರ್ನ ಒಂಜಿ ಸಿನಿಮಾದ ಡೈಲಾಗ್ ನೆನಪುದು ಇದ್ದಾರೆ ತೂನಗ ಜನಕಲವೇನು ಪನ್ಪೇರು ಪನ್ನಗ ಏರೆಗಲ ಒಂಜಿ ಕಲಾವಿದೆ ಆಯ್ನ ಮಸ್ತ್ ಖುಷಿ ಆರ್ನ ದುಂಬುದ ಪ್ರಾಜೆಕ್ಟ್ಲ ಬಾರಿ ಎಡ್ಡೆಡ್ ಮೂಡುದು ಬರಡು ಮಲ್ಲ ಪುಗಾರ್ತೇನ ಆರೆಗೆ ಆ ದೇವಿಯರು ಕಂತು ಕೊರಡು ನಮ್ಮ ಪುತ್ತೂರ್ದ ಪ್ರತಿಭೆಲು ಬೆಳಗಾಡು ಈತ್ ಪೊರ್ತು ಆರ್ನೊಟ್ಟಿಗೆ ಪಾತೇರ ಕ್ಯಾಮ್ರಾ ಪರ್ಸನ್ ಸುಧಾಕರ್ ಪಾಟೀಲ್ ನೊಟ್ಟಿಗೆ ಹೇಮಾ ಜಯರಾಮ್ ಸುದ್ದಿ ನ್ಯೂಸ್ ಪುತ್ತೂರು. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ